ಚಾನಲ್ ಇನಿಯಾನ ಬಯ್ಯ ಒಂಜಿ 4-10 ಕ್ಲಾಕ್ ಸ್ಟಾರ್ಟ್ ಮಾಡ್ತಂದಲ್ಲ ಒಂದು 2 days ಕಂಟಿನ್ಯೂ ಲಾಂಗ್ ಉಪ್ಪುಂಡು ಅಮ್ಮನೆಲ್ಲಡೆ ಪೋಂದುಲ್ಲೆ ಅವಳು ಇಲ್ಲ ಅಮ್ಮನಕ್ಲಿಲ್ಲದ ಕೈತ ಎಲ್ಲ ದೊಂಬುಂಡು ಈಗ ಪಂಡ ಅಮ್ಮನಕ್ಲಿಲ್ಲದ ಕೈತ ಎಲ್ಲ ಅಜ್ಜನ ಕೋಲ ಬೊಕ್ಕ ಎಲ್ಲ ಎಂಕಲ್ಲ ಬಿಲ್ಲವೇರ್ನಕ್ಲ ಸಮಾವೇಶ ಉಂಡು ಸೊ ಅಲ್ಪ ಕೈತಲ್ಲ ಅಮ್ಮನಕ್ಲ ಕೊಲ್ಲೆಡೆ ಅಂಚ ಅದು ಎಂತ ಅಂಚು ಪಾರಿತ್ತು ನಂಚ ಅಂದ್ರೆ ಅಡ್ಡೆಲ್ಲ ಒಂಜೆ ಬೇಲೆಡೆ ಅಪ್ಪನ ತಂದು ಇದಾಡುತ್ತಿಲ್ಲ ನಾನು ಬಸ್ ಸ್ಟ್ಯಾಂಡಿಗೆ ಕಂಟಿನ್ಯೂ ಆಕ್ಷನ್ ಮಂತೊಂದುಲೆ ಗೋಚರ ಇದ್ರೆ ಹೊಕ್ಕಳ ಜನ ಆಕ್ಷನ್ ಮಂತೊಂದುಲೆ ಅಲ್ಲ ಕ್ರೀಮ್ ಬಿಸ್ಕಿಟ್ ಅಂತ ತಿನ್ಪ ಆಯ್ಗೊಂಜಿ ಪೂರ ಎಲ್ಲ ಹಾಯ್ ಪಲ್ಲೆ ನಮ್ಮನಿತು ನಮ್ಮೆ ಮೂಲಂಜಿ ರಿಕ್ಷಾ ತೆಕ್ಕೊಂದುಲೆ ಇದು ನಾಯಿ ಚಿನ್ನ ಹಾಯ್ ಬಂದ್ಮೆ ಮೂಲಂಜಿ ಕುದುರೆ ಜೈದುಡು ಮೂಲಂಜಿ ಬಾಲೆ ಕುಲ್ದುಡು ಆಯ್ಪಲ್ಲ ಓಟು ಕುಂತಿದೆ ಇಂಕೊಲು ಅಜ್ಜನ ಕೋಲಾಗ ಪೋಂದುಲ್ಲ ಸೊ ಫ್ಯಾಮಿಲಿ ವಿದ್ ತೋಚ್ಪಾವೆ ಅಂದರೆ ಅವಳು ಎದುರುಡು ಅಮ್ಮ ಆಂಟಿ ಬಕ ಇಲ್ಲದ ಕೈತಲ್ದಾರು ಪೂರ ಪೋಂದುಲ್ಲೇರು ಜೋಕುಲ್ನ ಗ್ಯಾಂಗ್ದೊಟ್ಟಿಗೆ ಪೋಂದುಲ್ಲ ಯಾನು ಮನೆ ತೀರ್ ಚೋಜು ಚರ್ಮಗ ಅಲ್ಲೇ ಆಯ್ದುಲೆ ಮಂಗಳಕ ಡ್ಯಾನ್ಸ್ ಬಂತಂದು ಲೆಂಕಲ್ನ ಮೋಕೆದ ಕೊಂಡಟ್ಟದ ಲಾಸ್ಟ್ದ ವಾಕಿಂಗ್ ಡಿಸ್ಟೇಬಲ್ ಹಿಂಗೆ ವಾಕಿಂಗ್ ಮಂತೊಂದೇ ಪೋಂದುಲ್ಲ ಅಲ್ಪ ವೀಡಿಯೋ ಮಂತಾರೆ ಅಪ್ಪುಜಿ ಸೊ ಕಪ್ಪು ಫೇಸ್ ಬರೋದುಂಡು ಕತ್ತಾಲೆ ದುಂಪೊಯ್ ಬಕ್ಕಲ ಇಟ್ಟು ಚೋಜನ ಗೊತ್ತಿಜಿ ಅದೇ ಹೆಂಗಲ್ಲ ಬಿಟ್ಟೆ ಹಾಯ್ ಬಂತು ಜನ ಕೋಲಾಗ ಪೋಪುಲು ಜನ ಕುಲಿಯತ್ತುಲ್ಲ ತುಲೆ ಯಾನುಲ ಎನ್ನ ಬಾಳೆಲ್ಲ ಪೋಂದುಲ್ಲ ಎಷ್ಟು ಜನ ಗೊತ್ತಿದೆ ಆಯ್ತಾ ಚೋಜನ ತುಲೆ ಇದು 8ನೇ ಕ್ಲಾಸ್ ಬರ ಹಾಂ ಒಂದಿನೇ ಫಸ್ಟ್ ಸ್ಟ್ಯಾಂಡರ್ಡೆ